ಇದು ಬದುಕುನ ನರಮನಿ ಮಲ್ತಿ ಧರ್ಮನ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಾತಾ ಸೇರ್ದು ಬಂಜಿ ನಿಲಿಕೆ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ. ಬನ್ನಿ ರಾಜಾಯಿ ಬಲ ಬೇಗ. హలో ఒక ఎంచలేరు నువ్వు యానించిన పార్టీ ಪಂಡ ಅಲ್ಲಂಚೆ ಎಂಕ್ಲಿ ಬರ್ರಾಬಜಿ ಇಲ್ಲ ಒಂಚೂರು ಒಂದು ಪ್ರೋಗ್ರಾಮ್ ಬರೋಂಡು ಅಂಚೆ ಬರ್ರಾಬಜಿ ಬೊಕ್ಕ ಕೆಲಸ ಖುಷಿ ಅಂಚನೆ ಬೊಕ್ಕ ಎನ್ನ ನಂಬರ್ ಚೇಂಜ್ ಆಗ್ತದೆ దాని పంಡ దుమ్మದ ನಂಬರ್ ಚೇಂಜ್ ಆದಿತ್ತೆ ಆ ನಂಬರ್ ಬರೆಯೋನ್ಲಿ 9006916993 ಎಂಚ ಮಲ್ಲೆ 900851687113 ಗೊತ್ತಾಗ್ತೈತಿ ಓಕೆ ಒಂದು ಇಲ್ಲರ ಬಲ್ಲಿ ಬಂದಾಗ ಪಪ್ಪ ಅಮ್ಮಂದಿ ಒಂದು ನಿಮಿಷ ಅಣ್ಣ ಒಂದು 10 ಕಾಯಿನ್ ಕೊರ್ಲೇನು 10 ಕಾಯಿನ್ ಕೊರ್ಲೆ ಅಂದಂದು ಇಲ್ಲ ಫೋನ್ ಮಾಡ್ತಂದು ಪ್ಲೇ ಇವಾಗ ಗೊತ್ತಾಗತ್ತೆ ಅವಾಗ ಕಂತು ಜನ ಬಾರಿ ಬಂಗಪಡಿ ನಾನು ಪೂಜೆ ಬಾರಿ ಇಂಪಾರ್ಟೆಂಟ್ ಅವಿ ಅಂದೆ ಅಂಚ ಪ್ರತಿಯೊಂದು ಅನ್ವೇಷಣೆ ಪನ್ನೋಡು ಅಂಚನೆ ಬಂದಾಗ ಆ ಮರಪ್ಪ ಅಂದ್ರೆ ಪೂಜೆ ಸಾಮಾನು ಕನ್ನೋಡವೆ ಅವಾಗ ಅಂದೀಪ ಅವೇ ಓಕೆ ಇನ್ನೇ ಓ ಕಡೆ ಬಲೆ 10 ರೂಪಾಯಿ ಕಾಯಿನ್ ಎತ್ತೊಂಡ ನೋಟ್ ಉಂಡಿಯಾ ಅಂದಿ ಆ ಕಾಯಿನ್ ಬಾಕ್ಸ್ ಏರ್ನಿ ಎನ್ನವು ಅಂದ ಈರು ಕೊನ್ನ 10 ರೂಪಾಯಿ ಕಾಯಿನ್ ಇರವೇ ಕಾಯಿನ್ ಬಾಕ್ಸ್ ಅಲ್ಲಿ ಪಾಡ್ದೆ ಬೈಯಗೆ ದೆತ್ತೊಲ್ಲೆ
बागल दे पेर मुझे जेता मारे निकले கொஞ்சம் கோட்டு கோடு சொல்லு கோலா கோலா ಉಡ್ಕಡೆ ಉಂಡು ರೋಮನ್ ಹುಡ್ಕ ರೋಮಣ ಮಾತ್ರಣ ಒಂಜಿ ಕ್ವಾಟ್ರ್ ಒಂಜಿ ಲೆಮನ್ ಒಂಜಿ ಕ್ವಾಟ್ರ್ ದಾದಯ ಸುಂದರ ದಾದ ಮಲ್ತಂದುಲ್ಲ ಒಂಜಿ 3/4 ಗಂಟೆ ಅಂಡ್ರೆ ಕಾಮತ್ತಾರೆ ಬೀಗ ದೆಪ್ಪೇರ್ನೆ ಪುಚ್ಚಿ ಬಾರಿ ಬಂಗಾರ ತುಲಾ ಒಂತೆ ಮಂಡೆ ಖರ್ಚು ಮಲ್ಪಡು ಎಣ್ಣೆ ಪಾಡ್ದು ಬೀಗ ದೆಪ್ಪ ಎಣ್ಣೆ ಮಾಡ ಅಂದ್ ಆಪುಂಡಿ ಆಪುಂಡ್ಯಾ ಅಂದ ಏನ್ ಬರ್ಪೆ ಓಹೋ ಎಣ್ಣೆ ಪಾಡ್ದು ಬೀಗ ದೆಪ್ಪಡತ್ತ కొంచెం డిఎస్పీ వాటర్ ఆర్డినరీ కొంచెం సోడా ನೀವು ಹೀರೆ ತಿಂದ್ರ ಒಂದು ಪ್ಲೇಟ್ ಅಂಬರೀಷ್ ಸುಕ್ಕ ಬರಲಿ ಎಂಚಿನ అంబరీష్ సుక్క ಅಂಬರೀಷ್ ಅವು ಎಂಚಿನ ಮಾರ ಅಂಬರೀಷ್ ಸುಕ್ಕ ಅಂಬರೀಷ್ ಸುಕ್ಕ ಬಂಡ ಗೊತ್ತಿದ್ಯಾ ಮಾರ ಈತು ಸಮಯ ಬಾರುಡು ಕೆಲಸಗುಳ್ಳ ಮಾರ ನಿಕ್ಕೆ ಅಂಬರೀಷ್ ಸುಕ್ಕ ಬಂಡ ಗೊತ್ತಿ ಎಲ್ಲ ತಿಳಿಸೇರಿ ಇದು ಅವು ಎಂಚಿನ ಅಂಬರೀಷ್ ಸುಕ್ಕ ಬಂಡ ಜಂಜಿಗೆ ಬಂದ್ಬಿಡವು ಡೆಂಜಿಗ ಹೌದಾ ಡೆಂಜಿಗೆ ಬಂದ್ಬಿ ಅವು ಜಂಜಿ ತಿಂದಿವಾಗ ಅಂಬರೀಷ್ ಒಳಗಡೆ ನೋಡ್ಬೇಕು ಅದು ತಿಂದಿವಾಗ ಅಂಬರೀಷ್ ಏರಿಯಾ ಮಲ್ಲ ಅರ್ಧ ಕಾಲೇ ಅದೇ ಅರ್ಧ ಅರ್ಧ ಗಂಡ ಸರ್ ಅದೇ ಈ ನಮೂನೆ ಪರದು ಇತ್ತೇನೆ ಟೈಟ್ ಆತಾರ ಇರು ನನ್ನ ಗಂಗಸರಾಗೆ ಏರಿಯಾ ಬರ್ತೀನಿ ಬರ್ನೇದು ಬೊಕ್ಕ ಆಕ್ಷನ್ ಮಲ್ ಬೇರೆ ಆಗಿ ಬರ್ನೇ ತುಂಬೆ ಒಂಜಿ ಆಕ್ಷನ್ ಮಲ್ತೀನಿ ಹೆಂಚ ಇಲ್ಲ ನೀ ಓಳ ತುಯಿಲ ಕಾಪುನಿ ಇದೇನಿ ಓಳ ಇಂಕ ತುಯಿಲ ಕಾಪುನಿ ಸ್ವಲ್ಪ ಓಳು ನಿತ್ಯ ಅಂದಾಜ ಆಪುನಿ ಓಳ ಇಂಕ ತುಯಿಲ ಕಾಪುನಿ ಅದುಪ್ಪು ಏನ್ ಡಾಕ್ಟ್ರು ಕರೆಕ್ಟ್ ಕರೆಕ್ಟ್ ಎಂಕೊರ ಚಿಕನ್ ಒಣ್ಣೆ ಬರ್ತೀನಿ ಮೊರೋಣ ಅಪ್ಪ ಇರ್ನಾಡೆ ಇದಕ್ಕೆ ಇಂಜೆಕ್ಷನ್ ಕೊಡ್ತಾರೆ ಎಂಕಿ ಅಂದೆ ಹ್ಮ್ ಅದು ಪರ್ಲ ಅಂದಿ ನಾನು ಪುನಃ ನಾಯ್ದು ಡಾಕ್ಟ್ರು ವೆಟರ್ನರಿ ಡಾಕ್ಟ್ರಿ ಹಾ ನನ್ನ ರೇಂಜ್ ಇದೆ ಟೇಸ್ಟ್ ಫುಡ್ ಬರೋಡಾತೆ ಮಾರ ಕೂಡ ಫುಡ್ ನೀರೇ ಇಜ್ಜಿ ಕೂಡ ಅಂಜಿನ ನೀರು ಬರಲ್ಲ ನೀರು ಬರೀ ಗಿಡ
ಇರೇ ದಾದ ಓಡನ ದಾದನ್ನು ಮಾಡ್ಕೊಳ್ಳಿ ಮಾರಿ ಎಂಕು ಮರಿಯರ ತುಂಬು ಕೊರ್ನು ತಿನ್ಪುಣ ಒಂಜಿ ಅಭ್ಯಾಸನ ಅಪಗಣ ಇರೇ ದಾದ ಓಡು ಬನ್ಲೆ ಎಂಕ್ ಮೂಳಿತನ ಗ್ಲಾಸ್ ಉಂಡಿ ತಿಗೆ ಈ ತಿನ್ಪುನ ಬೋಕು ಗ್ಲಾಸ್ ಅಲ್ಲ ಒಟ್ಟಿಗೂ ತಿಂತೀನಿ ಒಂಜಿ ಕ್ವಾರ್ಟರ್ DSP ಕೊರ್ಲೇನು ನಿಗ್ಲೇದಾದನ್ನ ಆಮೇಲೆ ಈರೆಗಿ ವಿನ್ಸರ್ ಉಂಟು అవును ಒಂಜಿ ಬಾಟಲ್ ವಿನ್ಸರ್ ಒಂಜಿ ಸೋಡಾ ಈರೆಗಿ ML ವಾಟರ್ ಬುಕ್ಕ ಸೋಡಾ ನೀರು ಅಣ್ಣ ಎಂಗಳ ಬಿಲ್ ಕೊರ್ಲೆ ಇದು ಡ್ರೈವರ್ ಅತ್ತೆ ಇದು ಅಂದಿ ಈರ್ದಾನೆ ಬರ್ತೀನಿ ಅಂತ ಹೇಳಿ ದನಿ ಬೇಲೆ ತೆತ್ತೀರಿ ಲಾರಿ ಹಿಡಿದು ಅಂತೆ ಹೊಸತ್ತ ಇದು నేను ఓపెన్ అయ్యారు ఈయన అమ్మేరు అనుకున్నా లే బొండలే పోలే దాదా ఇచ్చిన పర్లే ದನಿ ಬೇಲೆ ತೆತ್ತೀರಿ ಲಾರಿ ಹಿಡಿದು ಏರೋಣಿ ಬರ್ಪಡ ಜಾಸ್ತಿ ಅಡಿಗೆ ಮಂಜ ಬೇಲೆಜಿ కొంచెం కమ్మి అవ్వనా ఇస్తేనే పరందులో అనుకోక ಮಂಡ ವೆಚ್ಚಾಪುಂಡಿ ಎಂಜ ಮನಿ ಬರ್ತು ಅಂದು ಬರ್ತನೆ ತುಪ್ಪರಡಿದ್ದಾರೆ ಅಂದಿ ಬಸ್ಸು ಹೋಗ್ತಾರೆ ಬಸ್ಸಲ್ಲಿ ಅಲ್ಲೇ ಸೋದು ಇದಕ್ಕೆ ಬೊಕ್ಕ ದಿಕ್ಕಲಿ ಮರ್ತು ಬರ್ತಾರೆ ಅದಿ ഈനവണെ പറഞ്ഞ ಉಳ್ಳೆ അതീന ബില്ല് കൊടുത്തു പോലെ అలా అంబరీష్ పోయింది ఒక జంగి తినడానికి అంబరీష్ వెళ్ళకో నేను కర్మనాను నీ దెంగి తినోడింది జంగి బెటర్ అని ಶಿಸ್ತಿರೋಡು ದಾದೆ ದಾದ ಬರ್ಪಿನಿ 2 ಕ್ವಾರ್ಟರ್ ನಾನು ಕೂಡ 60 ಇವರು ಮಂಡೆ ವೆಚ್ಚಡ ಬರ್ಪಿನಿ ಮಂಡೇಚ ಎಂಜಿನ ಮಂಡೇಚ ದೇಶಡು ಮಾತ್ರ ಎಲ್ಲ ಮಂಡೆ ಹಚ್ಚಿದಾಗ್ಲಿ ಓ ಮಂಡೇಚ ಅನ್ನೊಂದು ಪೂರ ಬರ್ಪಿನಿ ನೆಂಚ ದೇಶ ಬಣ್ಣಾಗ ಇಂಕೊಂದು ಈ ದೇಶದ ಬಗ್ಗೆ ಇಂಕೊಂಡೇನಪ್ಪ ಈ ನಮ್ಮ ದೇಶಡು ಜನಸಂಖ್ಯೆ ಅನ್ನೋದಿರೇ ಗೊತ್ತುಂಡಿ ಇವೊಂಜಿ ಡಾಕ್ಟರ್ ಅಂತ ಡಾಕ್ಟರ್ ನಗ್ಲಿ ಅಂತ ಜನಸಂಖ್ಯೆ ಲೆಕ್ಕ ಅನ್ಕುನ ಕೆಲಸ ಅಂಚತ್ತಿ ನಮ್ಮ ದೇಶದ ಬಗ್ಗೆ ಜನಸಂಖ್ಯೆ ತೊಗೊಂಡು ఉన్నాయి పక్కదారి పోదు ఆ జంట సాగునికే ఉన్నాయి ಜನಸಂಖ್ಯೆ ಹಂಗ ನಮ್ಮ ಭಾರತ ದೇಶದ ಜನಸಂಖ್ಯೆ ತಗೊಂಡು ನಿಕ್ಕೋತುನ್ನ ಜನಸಂಖ್ಯೆ ಎಂಡಗೆ ಹೇಳಿ ಯಾನು ಅನ್ ಪೂಜೆ ನಾನು ಹೇಳ್ತಿದ್ದೆ ಅಂದ್ರೆ ನಮ್ಮ ದೇಶದ ಜನಸಂಖ್ಯೆ 100 ಕೋಟಿ ಸ್ವಲ್ಪ ಲಕ್ಷದ ಸ್ವಲ್ಪ ಧರ್ಮಸಾರತ 170 ಓ దాదండియా దాదన్ ఏతుంది అన్పునే పుట్టొందే అజ్జ ఓ ಅವಳು ಪುಟ್ಟುಂಡು ಈ ಸೈತ ಭಯ ಗಣೇಶೋತ್ಸವದ ಪ್ರೊಸೆಷನ್ ಉಂಡು ಒಂದು 2 ಗಂಟೆಗೆ ಬಂದು ಅಂತ್ರೆ ಶೇಷಪ್ಪಣ್ಣ ಇರ್ದಾನೆ ಬರ್ಪಿಡಿದಾನೆ ഞാൻ പറപ്പിനി ഞാൻ പറപ്പിനിದಾನೆ ಒಂದ ಎಂಕ ಡಾಕ್ಟರ್ ಅಂತೀರಿ ನಿಂಗೆ ಗೋಳಿಗಜನ್ ಎಪ್ಪುಡು ಬಂದ ಎಲ್ಲಿಯದು ತಿಂದವು ಇಂದು ಎಪ್ಪುಡು ಬಂದ 7,000 ಖರ್ಚಾಗುದು 7,000 ಐಗೆ ಮಂಡೇ ಚೂಡುವಿರು ಬರ್ಪಿಣಿಯ ಐಗೂರ ಮಂಡೇ ಚಾನಲ್ ಪೇರಲ್ಲಿ ಮಂಡೇ ಖರ್ಚು ಅನ್ಕೊಡು ಶೇಷವಣ್ಣ ಬರ್ಲಿ ಇಬ್ಬರು ಟೈಮ್ ಅಣ್ಣ ಮತ್ತೆ ಬಂದು ಬೇರೆ ದಾದಾ ಮತ್ತೆ ಬಿಲ್ ಬರು ಏನೇ ಒಂದೊಂದು ಬೇರೆ ಏನು ಅಂತೀನಿ ಎಲ್ಲ ಬೇಜಾರ ಕೊಡ್ತೇನೆ ಓ ಗೋಲಿ ಬಜೆ ಶೇಷವಣ್ಣ ಒಯ್ಪುಳೆ ಒಯ್
ದಾದೆ ಓ ಸೇಸವಣ್ಣ ಸೇಸವಣ್ಣ ಲೇ ದಾದೆ ಲೇ ಓ ಲೇ ಇರ ಗೋಲಿ ಬಾಜಿ ಉಂಡಿ ಗೋಲಿ ಬಾಜಿ ಅವಳಿ ಮಾರ ಇರ್ನ ಒಂಜಿ 7,000 ರೂಪಾಯಿ ಕೊರ್ದು ಆಪರೇಷನ್ ಮಾಡ್ಬೋಡ ಇನ್ನ ಆ ಗೋಲಿ ಬಾಜಿ ಖಾಲಿ 4 ರೂಪಾಯಿ ಇಡ್ಬೋದು ಲಕ್ಲೆ ಬಲೆ ಲಕ್ಲೆ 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 ಅಮ್ಮ ಆವಲಿ ಮಾರ ನೆಂಜಿನ ಓಯೆ ನೆಂಜಿನ ಒಂಜಿ ಅಲ್ಲೇ ಇರ್ನ ಮೋಣದ ಗೋಲಿ ಬಜೆ ಬೆರಿ ಚಲೋ ಐತೆ ಅಣ್ಣ ಭಾರತ ವಿಜಯ ಉಜ್ಜರೊಂದು ಖಾತ ಉಂಟೆ ಅಂದೆ ತಾನೆ ಬೇಲೆ ಬಂದಿರ್ತಾರೆ ಅವೇ ಅನ್ನ ಈರೆತ್ತಾವ ಬಣ್ಣಗ ಒಂದು ಇರು ಬಸರು ಹೋಪಾರ ಹೋಪಣ್ಣ ನಿಘಂಟು ನಿಘಂಟು ಹೋಪೆ 4-5 ದಿನ ನನ್ನ ಬೇಲೆ ಲಜ್ಜೆ ಅಂದೆ ಅಂದ ಬೇಲೆ ಜನ 4 ದಿನ ಅಂದ ಒಂಚೂರು ಅಂತಲೇ ಇತ್ತೆ ಬಸ್ ಬರ್ಕೊಂಡು ಅಂತಲೇ ಇತ್ತೆ ಹಾ போய் பஸ் ஓடக்கி நீ போய் பஸ்ல போய் ಎಂಚಿನ ಬೋಪ್ಡೆ ಯಾ ಡ್ರೈವರ್ ಆದ ಬೋಪೆ ಅನ್ನಿ ಬುಕ ಬಸ್ಸಿಗೆ ಹೋಗ್ಬೇ ಬನ್ನಿ ಅತ್ತ ಸಯಾಜೇರಿಗೆ ಬೇಲುಂಟು ಬಂಡಾರ ಮಾರ್ರೆ ಅಪ್ಪ ಬಸ್ ಹೋಗಿ ಹೋಗಿ ಏ ಎಂಚಿನಿ ಓ ಸುಂದರ ಸುಂದರ ಒಂಜಿ ವರ್ಷದ ತುಂಬ 1,000 ರೂಪಾಯಿ ಕೊಂಡತ್ತಿದ್ದ ನಮ್ಮ ಅಗ್ಗ ಕೊಡ್ತಾನ ಇನ್ಪಿರೈ ಇದೇನು 1,000 ಕೊರಿಯರ್ ಪುಣ್ಯ ಅಂತ 1,000 ನೀ ಕೊಂಡನಾಗ ಒಂಜಿ ವರ್ಷದ ತುಂಬ ಯಾನ್ ಇನ್ನಾಡಿ ನಾಡೋ ಬೈಜನ ಇದ್ದ ದುಡ್ಡು ಪಿರ ಕೊರೋಣ ಯಾನ್ ನಿನ್ನಾಡಿ ಬರೋಡದ ಕೊರ್ಪನೆ ಜನ 1,000 ರೂಪಾಯಿ ನಿತೆ ಇದೇನು 1,000 ಕೊರ್ರ ಪುಣ್ಯ 1,000 ಲೆಕ್ಕ ಉಂಡತ ನಿನ್ನಡ 5 ರೂಪಾಯಿ ಬತ್ತೊಲ್ಲೆ ನಾನು 1,000 ರೂಪಾಯಿ ಇಡೀರಿಗೆ 5 ರೂಪಾಯಿ ಕೊರಿಯೆ ನನ್ನ ಹೊರಮುಣುತ್ತ ಸ್ವಲ್ಪ 5 ರೂಪಾಯಿ ಕೊರನ ಅಂದೆ ಎಲ್ಲ ದೇವರೇ ಎಂಕೊಂಜಿ ಆಸೆ ಗೊತ್ತಿದೆ ಎಂಕೊಂಜಿ ಮದಿಮೆ ಅದು ಒಂಜಿ ಬಾಳದ ಅಮ್ಮೆ ಮಲ್ಲೆ ಎಂಕೊಂಜಿ ಒಂಜಿ ಆಸೆ ಬೇರೆ ಒಂಜಿ ಭಾರತದ ಒಂಜಿ ಪ್ರಧಾನಿ ಅವಡು ಈ ಪ್ರಧಾನಿ ಅವರನ್ನು ಯಾನ್ ರಾಜೀನಾಮೆ ಕೊಡೋಡತ್ತ ಒಂಜಿ ಸೂರ್ಯನ ದೊಮ್ಮು ಅನ್ಕೊಂಡ್ಲೆ ಇಂಚಿನ ಪವರಿ ದುಮ್ಮುರ ಇತ್ತು ಪವರ್ ಇಜ್ಜಾನು ಸೂರ್ಯನ ದೊಮ್ಮು ಗೊತ್ತೇ ಓಯ್ಯ ಸೂರ್ಯ ಸೂರ್ಯ ಅವು ಸೂರ್ಯನ ಅವು ಚಂದ್ರ ಅವು ಚಂದ್ರ ಅವು ಸೂರ್ಯ ಏನು ಅವು ಸೂರ್ಯ ಅತ್ತವು ಅವು ಚಂದ್ರ ಮಾರ ಅವು ಸೂರ್ಯ ನಿಕ್ಕು ಸೂರ್ಯ ಚಂದ್ರ ರವಿ ಅವಳು ನಿಕ್ಕೋತೀನಿ ನಿಜ ಗೊತ್ತಿದ್ದೇನೆ ಅವು ಸೂರ್ಯ ಅವು ಚಂದ್ರ ಉಂಟ್ಲೆ ಗೋಡೆ ಬೋಪನ ಈರ್ಲೆ ಈ ರೀತಿ ಅವ ನೋಡು ಅವು ಸೂರ್ಯನ ಚಂದ್ರನ ಅವನು ಓವು ಅವು ಅವ ಸೂರ್ಯನ ಚಂದ್ರನ ಅಂದು ದಾದಿತ್ತೆ ಕಾಂಪಿಟೇಷನ್ ಸೂರ್ಯ ಅವಡ ಚಂದ್ರ ಅವಡ ಇದು ಯಾನು ಅನ್ಪುನು ಅವು ಸೂರ್ಯ ಯಾವ ಬ್ರೋ ಚಂದ್ರ ಏನು ಅಂದ ಇರದ ಅನ್ಪ ನಾನು ಇವ್ರಿಗೆ ಹೊಸತ್ತಣ್ಣ ನಾನು ಇಚ್ಛ ಬತ್ತನಾತೆ ಬಿಡ್ತೀನಿ ನಂಗೆ ಚರ್ಚೆ ಇದೆ ಅವು ಸೂರ್ಯಲತ್ತು ಚಂದ್ರಲತ್ತು ನಕ್ಷತ್ರ హలో హలో ఏర్ పాతేని అన్న యానుంచి ఏపల వరపున మామూలు గిరాకీ బాతేర్రు ఈరా ಅಣ್ಣ ನಮ್ಮ ಭಾರಿ ಅಂತ ಹೊರತು ಗೋಪನಪ್ಪಣ್ಣ ఇక్కడ ఆనమని భర్తలు మరి గుడగద ఈర్న ಇದು ಪರಿಯರ್ ಅಂತಣ್ಣ
ಅಣ್ಣ ನಿಖಿಲ ఇక్కడ ಗಡಿಬಿಡಿಟ್ಟು ಬಾಗಿಲು ಬೇಡ ಪೋನಾಗ ಒಳಗೆ ಬಾಕಿ ಆತ ನನ್ನ ಬಾಗಿಲು ನೆಪ್ಪನ ಎತ್ತು ಬರ್ತದೆ ಅಂಚ ಫೋನ್ ಮಾಡ್ತೇನೆ ಕಾಪು ಕೊಡ್ತಾರೆ ಎಲ್ಲನೇ ಎಲ್ಲ ಅಂಜಿತ್ತು ಬಟ್ ಅಂಕಲ್ ಏಯ್ ಹೆಚ್ಚಿನ ಮರ ಇದು ಮೀಂದರ ಅಲ್ಲಿ ಬೋರ್ಡ್ ಬರ್ತದೆ ಉಜ್ಜಿ ಒಳ್ಳೆ ಇಂಕ ನೀಂದರ ಗೊತ್ತು ಜನ ಜನರವರ ಬಚ್ಚಾಳ್ಪಳನ್ನ ಇಂಕ ನೀಂದರ ಗೊತ್ತು ಜನರವರ ಬಚ್ಚಾಳ್ಪಳನ್ನ ಓ ನೀರು ಮೀಂದಿನ ಅಂತ ಏನು ಮೀಂದು ನೀರತ್ತನ ತೊಂದರೆ ತೊಂದರೆ ಅಣ್ಣ ನಮಸ್ಕಾರ ಸುಬ್ರಹ್ಮಣ್ಯ ಹೋಪನ ರೈಲು ಬೋಂಡೆ ಹೋತಿಜಿ ಬೆಂಗಳೂರಿಗೆ ಹೋಪನ ಅವಲ್ಲ ಹೋತಿಜಿ ಪಂಡತಿ ಕುಡ್ಲಾಗ ಹೋಪನ ಉಂಡ ಹೋತಿಜಿ ಇತ್ತೆ ಗೂಡ್ಸು ಮಿನಿ ಹೋಪನ ಉಂಡ ಇಂದೇ ಈರೆ ಓಡೆ ಓಡಿ ಇತ್ತೆ ಇಂಚ ಈರೆ ಓಡೆ ಓಡೊಂದು ಎಂಕ ರೈಲ್ನ ಬಟ್ಟದ ಆಮೇಲೆ ಬೋಡ ಹಲೋ ಪುತ್ತೂರು ಫೈರ್ ಸ್ಟೇಷನ್ ನಮಸ್ಕಾರ ಸರ್ ಇದು ಫೈರ್ ಸರ್ವಿಸ್ ಅತ್ತಣ್ಣ ಇದು ಎನ್ನ ಇಲ್ಲಿಗೂ ಸೂಬುರ್ದು ಅತ್ತಣ್ಣ ಹಲೋ ಒಲ್ತು ಬಾತಾರ್ನು ಕಾನೂರು ಒಬ್ಬನ ಮಾರ್ಗಡು ಬೆದ್ರಾಳ ತಲ್ಪೊಂದು ಇಲ್ಲಿ ಅಡ್ರೆಸ್ ಪನ್ನೆ ಓ ಸಾಧಿ ಗೊತ್ತಿಜ್ಜೆ ಅಂಚೆ ಬಂಡ ಗೊತ್ತಾಗ ಜೊತೆ ಓಲೊಂದು ಪನ್ನೆ ಸರಿಯಾದ ಅಡ್ರೆಸ್ ಪನ್ನೆ ಏನಿದ್ದೆ ಬೆದ್ರಾಳ ಮಾರ್ಗದ ಬೆಟ್ಟೆ ಉಂಟದೆ ಮಾರ್ಗದ ಬೇಟು ಇಲ್ಲಾರ ಹೋಗದ ಶರ್ಟ್ ಮಾಡ್ತೀರಿ ಪನ್ನೆ ಏನೊಂದು ನೀಲಿದ ಅಂಗಿ ಮಾಡ್ದೆ ಅಂದೆ ಬಲೆ ಅಣ್ಣ ಬರವಲೆ ಹಾ ಇತ್ತ ಬರ್ಪ ಉಂತಲೆ ಅಣ್ಣ ಸರ್ ಮೂಲೆ ಅಣ್ಣ ಇಲ್ಲ ಸರ್ ಅಣ್ಣ ಮಲ್ಲ ಉಪಕಾರ ಅಣ್ಣ ಸುರುವುಕು ಮಾಪು ಮಲ್ಪಳೆ ಯಾನೆ ಪಡ್ತೆ ಬಂಡದು ವಾರಿಕ್ಷ ದಕ್ಕಲ ಉಂತ ಅಯ್ಯರಣ್ಣ ಐಕ್ ನಿಕ್ಲೆಗೆ ಫೋನ್ ಮಲ್ತೀನಿ ಫೈರ್ ಸರ್ವಿಸ್ ದಕ್ಕಲು ಜನಸೇವೆಗೆ ಇತ್ತಿನಕ್ಲು ಪಣದ ಕೇಂಡೆ ಎನ್ನ ತಪ್ಪಣ್ಣ ಇದ ಮುಟ್ಟ ಬಿಡಿಯರತ್ತೆ ಮಸ್ತ್ ಥ್ಯಾಂಕ್ಸ್ ಅಣ್ಣ ಎಪ್ಪಡಲ್ಲ ಯಾನೆ ಸುಂದರ ಯಾನು ಬೀಗಗೆ ಎಣ್ಣೆ ಪಾಡಿಯರ ಪಂಡಿನೆ ಇಂಬೆ ಬಂಜಿಗೆ ಎಣ್ಣೆ ಪಾಡ್ದು ಬೂರ್ದೆ ಅತ್ತ ಗಂಗಸರ ನಮ ಪರೋಡು ಅಂದು ಆಂಡ
ನಮನೇ ಗಂಗಸರ ಪರಂಡ ತುಲೆ ಇಂಚನೆ ಆಪುನೆ ಅಯ್ಯೋ ದೇವರೇ